ತುಳುನಾಡ ಬಾಂಧವರಿಗೆ ಭಾನುಮತಿ ಶೆಟ್ಟಿನ ನಮಸ್ಕಾರಲು. ಮರಣಿಯನ್ನು ಶುರುತ ವಿಡಿಯೋ ಗಡಪುಡ್ದಿತ್ತೆ. ಇನ್ನು ಎರಡನೇ ವಿಡಿಯೋ ಮಲ್ಪುಗ ಪಂದು ಮಿಕಲ್ಡ ಮಾತೆಲ್ಲ ಒಂಚೂರು ಪಾತೆರ್ಗ ಒಂಚೂರು ಅಟಿಲ್ ಮಲ್ತು ತೋಜಾವೆ ಪಂದು. ಯಾನು ಶುರುಟು ನಮ್ಮ ಗಾನಸಿರಿ ನಮ್ಮ ದೇಶದ ಪರದೇಶಡು ಪೂರ ಪ್ರಸಿದ್ಧ ಪಡೆದಿನ doctor S P Balasubrahmanyam ಅರೆಗೂ ಒಂಜಿ ಶ್ರದ್ಧಾಂಜಲಿ ಕೊರ್ತು. ಆರು ತುಳುಟುಳ ಮಸ್ತ್ ಪದ್ಯ ಪಣ್ತೇರು. ಅವು ಒಂದು ಮೋಕೆದ ಸಿಂಗಾರಿ ಅಂತೂ ಮಸ್ತ್ ಜನಕಲ್ನ ಬಾಯ್ಡ್ ಇತ್ತೆಲ್ಲ ಉಂಡು, ಕೆಬಿಟು ಕೇನೊಂದುಂಡು. ಅರೆನ ನನ್ನಲ ಏತ್ ವರ್ಷ ಮುಟ್ಟ ಅರೆನ ಗಾನೊಲೆನು ಗಾಯನಲೇನು ನಮ್ಮ ಕೇನೊಂದು ಉಪ್ಪುಗ ನಮ್ಮ ಉಪ್ಪು ನಟ್ಟ ನಮ್ಮ ಅಡ್ದು ಬೊಕ್ಕಲ ಎತ್ತಿನಕಲು ಮಾತೆಲ್ಲ ನೆನಪು ಮಲ್ತೊಂದು ಉಪ್ಪಡು ಪಂಡ್ದು ಅರೇನು ಆತ್ಮಗು ಶಾಂತಿ ಕೊರಡು ಪಂಡ್ದು ಯಾನು ದೇವರಡ ಕೈ ಮುಕ್ಕಿವೆ. ಅನ್ನೊಂಜಿ ಕಟೀಲ್ ದೇವರನ ಪದ್ಯ ಉಂಡು. ಯಾನೊಂಜಿ ರಡ್ಡು ಆಯ್ತಾ ವಾಕ್ಯ ಪನ್ಪೆಯನ್ನು. ಮಹಾದೇವಿ ಕಟೀಲೇಶ್ವರಿ ಸಿಂಗಾರೊಡು ಮೆರೆಲೆ, ಮಹಾದೇವಿ ಕಟೀಲೇಶ್ವರಿ ಸಿಂಗಾರೊಡು ಮೆರೆಲೆ. ಸುತ್ತಲ ಮುಲ್ಲುತ್ತಲ ಪೂಪಾಡ್ದಿನ ಪೊಲ್ಲುದ ಕಮ್ಮೆನ, ಸುತ್ತಲ ಮುತ್ತಲ ಪೂಪಾಡ್ದಿನ ಪೊಲ್ಲುದ ಕಮ್ಮೆನ. ಒರ್ಮೆಲ ಮಲ್ಲಿಗೆ ಪೂ ಅರಳ್ದಿನ ಐಸಿರಿ ದೇವಿನ, ಒರ್ಮೆಲ ಮಲ್ಲಿಗೆ ಪೂ ಅರಳ್ದಿನ ಐಸಿರಿ ದೇವಿನ. ಮಹಾದೇವಿ ಕಟೀಲೇಶ್ವರಿ ಸಿಂಗಾರೊಡು ಮೆರೆಲೆ, ಸಿಂಗಾರೊಡು ಮೆರೆಲೆ. ಈ ಪೂತ ಪರಿಮಳದ ಲೆಕ್ಕನೆ ಅರೆನಲ ಏ ಫಲ ನೆನೆಪು ನಮಕು ಉಪ್ಪಾಡು ಪಂಡದು ಯಾನು ಕುಡೋರ ಅರೆಗ್ ಚಿರಶಾಂತಿ ಕೋರುವೆ. ಬೊಕ್ಕ ಯಾನು ಇನಿ ಗೋಳಿ ಬಜೆ ತಿನ್ಕ ಬೊಕ್ಕ ಮಸಾಲೆ ಚಾ ಪರ್ಕ ಪಂಡದು ಒಂಜಿ ಅಟಿಲ್ದ ಎಲ್ಯ ವಿಡಿಯೋ ಮಲ್ದೆ ಅವೆನ್ ನಿಕೊಲು ಬೊಕ್ಕ ತೂಲೆ. ಬೊಕ್ಕ ಯಾನು ಒಂಜಿ ಇನಿ ಒಂಜಿ ಎಲ್ಯ ಒಂಜಿ ಸಂಗತಿ ಪನ್ಪೆ ಅಮ್ಮನ ವಿಷಯಡು. ಅಮ್ಮ ಪಂಡ ನಮ್ಮ ನಮನು ಒರ್ಮ ತಿಂಗಳು ಬಂಜಿಡು ದೀದು ಪೆದು ದಿನ ಅಮ್ಮ ಖಾಲಿ ಆತೆ ಅತ್ತು ಐಡ್ದು ಬೊಕ್ಕ ನಮಕಲ ಅಮ್ಮಗಲ ಸೈನಟ್ಟ ಒಂಜಿ ಬಾಂಧವ್ಯ ಅವು ನಮ್ಮ ಏತ್ ಮಲ್ತುಂಡಲ ಪೋಪುಜಿ. ಅವು ಎಂಜಿನ ಪನ್ಲೆಗೆ ಪೂವೋಲು ಅಂದ್ ನಮ್ಮ ಅಮ್ಮನ ಪೂವೋಲುಡ್ದು ಬೈದೀನಿ, ಅವೇನು ತುಂಡು ಮಲ್ತದು ಬೇತೆ ಬೇತೆ ಮಲ್ದೀನಿ. ಒರ್ಂಬ ತಿಂಗಳು ಆ ಪೂವೋಲುಡ್ದು ನಮಕ್ ಬಾಲಿಗೆ ಬಂಜಿದ ಉಲಾಯಿ ಆಹಾರ ಕೊಡ್ತೀರು ನಮ್ಮ ಅಮ್ಮ. ನಮ್ಮ ಅಮ್ಮನ ಋಣ ಏಪಲ ಮದಪರೆ ಆಪುಜಿ. ಅಂಚನೆ ನಮ್ಮ ಮಾತೆರ್ಲ ನಮ್ಮ ಅಮ್ಮನು ನಮ್ಮನು ಪುಟ್ಟಾದಿನ ಪಪ್ಪ ಅಮ್ಮನು ಏಪಲ ಮದಪರೆ ಬಲ್ಲಿ ಪ್ರಾಯ ಆಂಡಲ ಆಕಲೇನು ಪೊರ್ಲುಡು ತೂವೊಂದು ಉಪ್ಪೊಡು. ಅರೇನು ಅಕ್ಲೇನು ಅನಾಥಾಶ್ರಮಗು ಪಾಡುನ ಮುಟ್ಟ ಪರ್ರೆ ಬಲ್ಲಿ ಜೋಕುಲು ಎನ್ನುವೇರು ಹಾ ಎಂಕ್ಲೇನು ಮಲ್ಲೆ ಮಲ್ದೇರು ದಾನೆ ಪಂದು ಅವು ನಮ್ಮ ನಮ್ಮ ಜೋಕುಲೇನು ಮಲ್ಲೆ ಮಲ್ಪುನಾಗ ನಮಕು ಗೊತ್ತಾಪುಂಡು. ಅವು ಮರತು ಪೋಪುಚಿ ಏಪಲ ಪನ್ಪೆರತ ಇತ್ತೆ ನಮ್ಮ ಅಮ್ಮನು ನಮ್ಮ ತೂಯ್ಜೇಡ ನಮ್ಮ ಜೋಕುಲು ನಮ್ಮನ್ನು ಏತು ತೂವೇರು ಅಂಚೆನೆ ಅತ್ತೆ. ಅಂಚ ಅಮ್ಮ ಅಮ್ಮನ ಕಲೆಗ್ ಮಾತೆರೆಗ್ಲ ಎನ್ನ ಅಮ್ಮಗ್ಲ ಆರ್ ಇಜ್ಜೆರ್ ಇತ್ತೆ ಅಂಚ ಮಾತೆರೆಗ್ಲ ಎನ್ನ ಖಾಲಿ ಎನ್ನ ಅಮ್ಮ ಅತ್ತು ನಮ್ಮ ಅಮ್ಮ ಅತ್ತು ನಮ್ಮ ಕಂಡನನ ಅಮ್ಮಲ ನಮ್ಮನೆ ಅಮ್ಮ ಅಂಚ ಎನ್ನದು ಮಾತೆರ್ಲ ಒಂಜಿ ಅಮ್ಮನಕ್ಲೇನು ಮದಪುಡ್ಚಿ ಪೊರ್ಲುಡು ತೂಲೆ ಪಂದು ಪಣ್ಣೊಂದು ಕೇ ನಿಕಳ್ಳ ಮಾತೆರ್ಲಕ್ಕೇನೊಂದುಲ್ಲೆ. ಬೊಕ್ಕ ಯಾನೆ ತುಳುಟು ಇತ್ತೆ ನಿಕಲಿಗೆ ಒಂಜಿ ಅಟಿಲು ಎಲ್ಯ ಅಟಿಲು ಮಲ್ತು ತೋಜಾವೆ ಅವೆನ್ ತೂಲೆ. ಎಂಕ್ ಒಂಜಿ ಪ್ರೋತ್ಸಾಹ ಕೊರ್ಲೆ ನಿಕುಲು ಯಾನು ಒಂಜಿ ಕಿಂಚಿತ್ತಡು ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲೆ ನಿಕಲೆಡ ತುಳು ಪಾತೆರ್ಗ ನಮ್ಮ ಜೋಕುಲು ತುಳು ಕಲ್ಪಡು ತುಳು ಭಾಷೆ ಸಂಸ್ಕೃತಿನ ದುಂಬು ಮಲ್ತೊಂದು ಪೋವಡು ಪಂಡದು. ನಮಸ್ಕಾರ. ಎನ್ನ ತುಳುನಾಡ ಬಂಧುಲೆಗ್ ಭಾನುಮತಿನ ನಮಸ್ಕಾರ. ನಾನು ಭಾನು ಪಂದ್ಲ ಪನ್ಪೆರು. ಯಾನಿನಿ ಒಂಜಿ ನಮ್ಮ ಕುಡ್ಲದ ಗೋಳಿ ಬಜೆ ಮಲ್ಪುಗ ಪಂದ್ ಅಂದ್ ನಾಳೆ ರಜೆ ಗೋಳಿ ಬಜೆ ಪನ್ಪೆರತ ದುಂಬು ಜೋಕುಲು ಪೂರ ಅಂಚನೆ ಪನೊಂದಿತ್ತೀನಿ ರಜೆ ತಾನಿ ನಿಕುಲ್ಲ ಗೋಳಿ ಬಜೆ ಮಲ್ಪುಲೆ. ಬೊಕ್ಕ ಒಂಜಿ ಎನ್ನ ಮಾಮಿ ಒಂಜಿ ಏಪಲ ಗಾದೆ ಪನೊಂದಿತ್ತೆರು, ಕಪ್ಪಲ್ ದಿಂಜಾಯರ ಪೋತಿನಯೇ ಪಿರವೈದೆಗೆ ಬಂಜಿ ದಿಂಜಾಯರ ಪೋತಿನಯೇ ಪಿರವೈದಿಜೆಗೆ. ಅಂಚ ಬಂಜಿ ನಮ್ಮ ದಿನೋಲ ದಿಂಜೊಂದೇ ಉಪ್ಪುಂಡು ಅಯ್ಯೋ ಮುಗ್ಗೆರೇನೆ ಇಜ್ಜಿ. ಅಂಚ ಅವೇ ಜೋಕುಲು ಪಂಡ ಉರುವಾನಗ ಪೂರ ಈ ಫಾಸ್ಟ್ ಫುಡ್ ಪೂರ ತಿನ್ಪುನ ಹಿಡ್ದು ಇಂಚಿನ ಪೂರ ಮಲ್ತದ್ದು ನಿಕ್ಲೆ ಗೊತ್ತುಂಡು ನೆತ್ತವಲ ಇಂಚಿನ ಪೂರ ಪಾಡುವೆರು ಪಂಡದು ಅಂಚ ಉಂದೇನು ಮಲ್ಪರೆ ಕಲ್ಪುಲೆ. ನಮ್ಮ ಇತ್ತೆ ಒಂದು ಗೋಳಿ ಬಜೆ ತಿನ್ಕ ಪಂದು ಮುಲ್ಪಲೆತ್ತೆ ಚಳಿ ಶುರು ಆತನು ಅಂತೆ. ಅಂಚ ಎಂಕ ಆಶೆ ಅಂಡು ಗೋಳಿ ಬಜೆ ಮಲ್ಪುಗ ನಿಕಲೆಗ್ಲ ಒಂಚೂರು ಪನ್ಕ ಪಂದು ಎಂಚ ಮಲ್ಪುನು ಪಂದು. ಉಂದಿಟ್ಟು ತುಲೆ ಒಂಜಿ ಕಪ್ ಮೈದಾಗೆ ತೊಂದೆ, ಬೊಕ್ಕ ಒಂಜಿ ಕಾಲು ಕಪ್ಪು ಕಡಲೆ ಪೊಡಿ, ಬೊಕ್ಕ ಒಂಜಿ ಕಾಲು ಕಪ್ಪು ಕೊಜಪ್ಪು, ಬೊಕ್ಕ ಒಂಜಿ ಒಂಜಿ ಚಮಚ ಸಕ್ಕರೆ ಪಾಡ್ನಯಾವು ಸಕ್ಕರೆ, ಬೊಕ್ಕ ಒಂಜಿ ಚಮಚ ಉಪ್ಪು, ಬೊಕ್ಕ ಒಂತೆ ಜೀರಿಗೆ ಜೀರಿಗೆ ಪಂಡ ಒಂಜಿ ಈತ್ ಯಾವು ದುಂಬುದಾಕಲಿ ಪೂರ ಚಮಚಡ್ ಓಲ್ ಪಾಡ್ದಿರು ಒಂದು ಚಿಟಿಕೆ ಒಂದು ಕಾಲು ಒಂದು ಅರ್ಧ ಒಂದು ಇಡಿ ಅಂಚ ಪಂಡೊಂದು ಇತ್ತೀರು ಪೂರ. ಬೊಕ್ಕ ಎಣ್ಣೆ ಬೋಡು, ಬೊಕ್ಕ ಹಿಂಗೆ ಒಂದು ಈ ಡಬ್ಬೆಡ್ ತಿಕ್ಕೊಂಡು ಮೂಲು ಯಾನು ಹೆಚ್ಚಾದ ಊರುಡ್ದೆ ಪತ್ತೊಂದು ಬರ್ಪುನಿ ಇತ್ತೆ ಮುಗಿದುಂಡು ಊರು ಪೋದು ಮಸ್ತ್ ಸಮಯ ಉಂಡು. ಈ ಕೊರೋನಾದ ಒಂದು ಎಟ್ಟು ಗಲಾಟೆಡ್ ಇತ್ತೆ ಊರುಗ್ಲ ಪೊರೆ ಆಪುಜೆ ಮಾತೆರೆಗ್ಲ ಅಂಚ ಮತ್ತು ಮಾತೆರೆಗ್ಲ ಬಂಗ ಉಂಡು. ಬೊಕ್ಕ ನೆಕ್ ಯಾನು 4 ಕಾಯಿ ಮುಂಚಿದೆ ತೊಂದೆ ಎಲೆ ಎಲ್ಯ ಕಾಯಿ ಮುಂಚಿ ತುಲೆ ಒಂದು ಕಾಯಿ ಮುಂಚಿ, ಬೊಕ್ಕ ಒಂಜಿ ಎಲ್ಯ ತುಂಡು ಒಂದು ಶುಂಠಿ, ಬೊಕ್ಕ ಒಂತೆ ಕೊತ್ತಂಬರಿ ಸೊಪ್ಪು ಒಂದು ಹೆಚ್ಚ ಪಾ ಹೆಚ್ಚ ಕಡಿಮೆ ನಿಕ್ಲೆಗ್ ಬೋಡಿ ತಿನ್ನಲೆಕ್ಕ ಪಾಡಲಿ. ಹಾಂ ಅಂಚ ಒಂದೇನಿತ್ತೆ ಕಡಲೆ ಪೊಡಿ, ಕಡಲೆ ಪುಡಿ, ಕೊಜಪ್ಪು, ಕಡೆ ಕಡೆಕ್ ನಮ್ಮ ಕೈಯೇ ಬೋಡಾಪುಂಡು ಅಂಡ ಕೈ ತೆಕ್ಕೊಡ್ಲ ಈ ಕಡೆ. ಒಂಜಿ ಚೂರು ಸಕ್ಕರೆ ಪಾಡ್ಲಿ ಒಂಚೂರು ಹೆಚ್ಚತ್ತು ಒಂಚೂರು ಒಂದಾವರೆ ಫರ್ಮೆಂಟ್ ಆವರೆ. ಬೊಕ್ಕ ಉಪ್ಪು ಬೋಡಾಯಿನಾತು ಅಂಚ ಹೆಚ್ಚ ಉಪ್ಪು ತಿಂಡ್ರೆಲ್ಲ ಬರಲಿ ಬ್ಲಡ್ ಪ್ರೆಷರ್ಗೆ ಪೂರ ಎಡ್ಡೆ ಹತ್ತಿಗೆ ಅಂತ ಪ್ರಾಯದಕ್ಕಲಿಗೆ. ಮತ್ತು ಒಂಜಿ ಈತು ಜೀರಿಗೆ, ಬೊಕ್ಕ ಒಂತೆ ಹಿಂಗೆ ಚಿಟಿಕೆ ಪನ್ಪಿರತ್ತ ಅಂಚ. ಬೊಕ್ಕ ಕಾಯಿ ಮುಂಚಿ, ಒಂದು ಪೂರ ಒಟ್ಟು ಮಾಡ್ತದೆ. ಬೊಕ್ಕ ನೆಕ್ ಒಂಜಿ ಚೂರು ಸೋಡಾ ಖಾರ ಪಾಡೋಡು ಎನ್ನಡ ಉಂಡ ತೂಪ ಏನು ಅಂತ ಒಂದು ಸೋಡಾ ಖಾರ. ಅವತ್ತೆ ಪೂರ ಉನ್ನಾದು ಕಲಪೊಡು ಆ ಕೈಟ್ ಕಲತಿಂಡನೆ ಪೊರ್ಲತ್ತ ಪೊಕ್ಕಡಿ ಜೆಡ್ಲು. ఒక ఉందికు అంత నీరు పాడుగా ಹೆಚ್ಚ ಹೆಚ್ಚದ ನೀರು ಮಲ್ಪರೆ ಬಲ್ಲಿ ಒಂಚೆನೆ ಇಂಚೆನೆ ಇಂಚೆನೆ ಒಂಚೂರು ಒಂದು ಮಲ್ತದು ಕಲರ್ಡ್ ಪುಜಿನ್ ಪುಜಿಂಕದ ಕಲರ್ಡಾಲೆ ಒಂದು ಜಪ್ ಒಂದು ಉಂದಾನಾಗ ಎಣ್ಣೆಗೆ ಪಾಡ್ನಾಗ ಬುಳ್ಕವಡು ಇಂಚ ಪರ್ಂದುಲ ಪಾಡೊಲಿ ಒಂಜಿ ತುಂಡು ಪರ್ಂದು ಎನ್ನಡ ಇನಿ ಪರ್ಂದು ಪಂಡ ಪರ್ಂದಿದ್ದ ಪೂರ ಯಾನ್ ಹಲ್ವ ಮಲ್ತಿತ್ತೆ ಅಂಚ ಪರ್ಂದು ಒಂತೆ ಕಾಯಿ ಉಂಡು ಅಂಚ ಬುಡ್ಚಿ ಪಂದು ಇಜ್ಜಿಡ ಒಂಚೂರು ಪ ಒಂಜಿ ಎಲ್ಯ ತುಂಡು ಪರ್ಂದು ಪಾಡೊಲಿ ಇತ್ತೆ ಉಂದೇನು ಒಂಜಿ 20 ನಿಮಿಷ ದೀಕ ಒಂಚೂರು ಒಂದಾವಡು 20 ನಿಮಿಷಲ ದೀವೊಲಿ ಹೆಚ್ಚಲ ದೀವೊಲಿ ಚದಾಲಚ್ಚಿ ಅದಗದಗನೆ ಮಲ್ತುಂಡ ಅವು ಒಂಜಿ ಪಂಡ ಆತ್ ಲಾಯ್ಕ್ ಬರ್ಪುಜಿ ಇತ್ತೆ ಏನ್ ಪೂರ ಪಾಡಿ ಅತ್ತ. ದೀದು ಬೊಕ್ಕ ಆನಗ ಬೊಕ್ಕ ಕೈಪುಗ. ಸೊ ಉಂದಿತ್ತೆ ಉಂದಾಂಡ್ ನಾ ಗೋಳಿ ಬಜೆ ಮಲ್ಪುಗ ನಮ್ಮ. ಸೊ ನಮ್ಮ ಗೋಳಿ ಬಜೆ ಮಲ್ಪುಗ ನಾನು ಅವೇನು ಪೊರ್ಲೊಡು ಇಂಚ ತಂತುಲೆ ಇಂಚ ಪಂಡ ಇಂಚ ಒಂಚೂರು ಲಿಂಬೆ ಪುಳಿದಾತು ಹೆಚ್ಚ ಮಲ್ಲೆಲ್ಲ ಮಲ್ಪರೆ ಬರಲಿ ಇಂಚ ಗೆತ್ತದ ಇಂಚ ಬುಳ್ಕ ಬಿಡೋಡು ಇಂಚ ಬಿಡೋಡು ಬುಳ್ಕ. ಎಣ್ಣೆ ಕಾಯಿನಾತು ಪಾಡೋಡು ಒಂತೆ ಬೆಚ್ಚ ಮಲ್ತದು ಪಂಡ ಹೆಚ್ಚ ಬೆಚ್ಚ ಅನ್ನಾಗ ಅವು ಕರೆಂಟ್ ಉಂಡಾತ ಮಿತ್ತು ಕರೆಂಟ್ ಉಂಡು ಉಲಾಯ್ ಬೇಪುಜಿ ಐಕ್ ಹದ ತೂಟು ಪಾಡೋಡು. ನನ್ನ ಒರಿ ಬರ್ಪೇನ ತೂಕ ಹಾಂ ಅಂಡ್. ಸೊ ಒಂದೇನು ನಮ್ಮ ಏನು ಕೈ ದೆಕ್ಕೊನ್ವೆ ಒಂದೇನು ಇಂಚ ಇಂಚ ಎಣ್ಣೆ ಐಕು ಪಾಡೋಡು. ಕೆಲವೇರು ಖಾಲಿ ಮೈದಾನೆ ಪಾಡುವೇರು ಯಾನೊಂಚೂರು ಕಡಲೆ ಪುಡಿ ಪಾಡಿನಿ ಇಂಚ ಉಪ್ಪೋಡು ಬೊಕ್ಕ ಯಾನ್ ಇತ್ತೆ ಉಂದು ಉಂದು ಒಟ್ಟೆ ಒಟ್ಟೆ ಉಂಡು ಉಂದು ನುಪ್ಪುಲ ಕಬ್ಬಿಡುನ ಒಂದೇಟಿಗೆ ಮಲ್ಪುನಿ ಯಾನ್ ಪೂರಿಕ್ಲ ಇಂಚ ಫ್ರೈ ಮಲ್ತಂಡ ಉಂದು ಉಂದೆತ ಮಿತ್ತ್ ಪೇಪರ್ ದೀಪೆ ಪಂಡ ಎಣ್ಣೆ ಐಟ್ ಆಜಿದ್ ಪೋಪುನೆತ ಐಕ್ ನಮ್ಮ ಊರದ ತಿಂಡಿ ನಮಕ್ ಮಸ್ತ್ ರುಚಿ ಆಪುಂಡು ಓಲು ಇತ್ತುಂಡಲ ನಮ ಏಪಲ ಎನ್ನುನು ಊರ್ದ ತಿಂಡಿ ಅಂದ್ ಅವು ತಿಂತೋಡು ಉಂದು ತಿಂತೋಡು ಪಣೊಂದು ಮೂಲು ಪೂರ ಮಲ್ಪರೆ ಆಪುಜಿ ಅಂಡ ಯಾನು ಪ್ರಯತ್ನ ಮಲ್ಪೆ ಎಂಕೆ ಏತ ಆಪುಂಡು ಯಾನು ಊರ್ದನೆ ಒಣಸು ಕಜಿಪು ತಿಂಡಿ ತಿನಸು ಮಲ್ಪುಗ ಪಂದು ಮುಲ್ತಲ ತಿನ್ಪೆ ಅಂಚದಾಲೆಜ್ಜಿ ಪಂಡ ಒಂಜಿ ಗಾದೆ ಉಂಡತೆ ದೇಶಕ್ಕೂ ತಕ್ಕ ವೇಷ ಪಂದು ಅವಲ ಮಲ್ಪೊಡು ಅಂಡ ಪೂರಲ ನಮ್ಮ ಅಕಲ್ನ ಅಭ್ಯಾಸನೆ ಅಕಲ್ನ ಒಣಸು ತಿನಸು ಬೊಕ್ಕ ಅಕಲ್ನ ಆಚಾರ ವಿಚಾರ ಪೂರ ಮಲ್ತುಂಡ ನಮ್ಮ ಸಂಸ್ಕೃತಿ ಒಡೆ ಪೋಪುಂಡು ಅವು ಮರತದೆ ಪೋಪುಂಡು ನಮ್ಮ ಕೆಂಚಲ ಮರತ್ ಪೋಪುಂಡು ಬೊಕ್ಕ ಜೋಕ್ಲೆಗ್ ಅವು ಗೊತ್ತೇ ಇಜ್ಜಿ ಎಂಜಿನ ಮಂದಿ ಗೊತ್ತಿಜ್ಜಿ ಅವು ದಾದ ಉಂದು ದಾದ ಅವು ಏರು ಉಂದು ಏರು ಅವು ಕೇಣುವೇರು ಒಂಜ ನಮ್ಮ ಒಂಜಿ ಸಂಸ್ಕೃತಿನು ಒರ್ತೊಂದು ಪೋಡು ಅವು ಅಳಿಯರೆ ಬಲ್ಲಿ ಐಕೆಯನ್ನು ಒಂಜಿ ಎಲ್ಲಿಯ ಕಿಂಚಿತದ ಒಂಜಿ ಪ್ರಯತ್ನ ಆತೆ ಬೊಕ್ಕದಾಲೈಚಿ ನಾನು ದೊಂಬುಡ್ದಿಂಚಿಲ ಅಂಚೆನೆ ಎಂಕ್ ಮಸ್ತ್ ಎನ್ನ ದೇಶ ಎನ್ನ ಊರು ಎನ್ನ ಜನಕುಲು ಅಂಚ ಮಸ್ತ್ ಮೋಕೆ ಆಶೆಲ ಊರುಗು ಬತ್ತಂಡ ಮಾತೆರೆನ್ನ ಹೊರ ತೂದು ಬರೋಡು ಎಂಕ್ ರಡ್ಡು ಅದಾಗ ಕುಡೋರ ಪೋನಟ್ಟ ಸಾಕಾವೊಂದಿತ್ತಂಡು ಅಂಚ ಇನಿ ಮೂಲು ಚಳಿ ಉಂಡು ಒಂತೆ ಒಂತೆ ಬರ್ಸ ಉಂಡು ಪಿದಾಯಿ ಪೋರೆ ಮನಸ್ಸಾಪುಜಿ ನಮ್ಮ ಬರ್ಸದಾಗ ಉಪ್ಪುಣತೆ ಮರಿಯೊಲದಾಗ ಅಂಚೆನೆ ಅದಾಗ ಈ ಗೋಳಿ ಬಜೆ ಹ್ಞೂ ಭಾರಿ ಲಾಯ್ಕ್ ಆಪುಂಡು ಬೆಚ್ಚ ಬೆಚ್ಚ ತಿನ್ನೋಡು ಚಾತ ಒಟ್ಟುಗು ಯಾನ್ ಬೊಕ್ಕ ನಿಕ್ಲೆಗ್ ಮಸಾಲೆ ಚಾ ಎಂಚ ಮಲ್ಪುನೊಂದು ಕಲ್ಪಾವೆ ನೆತ್ತ ಒಟ್ಟಿಗೆ ಚಾ ಯಾನ್ ನೆಕ್ ಒಂಜಿ ಪುದರ್ ದೀತೆ ಗೋಳಿ ಬಜೆ ತಿನ್ಕ ಮಸಾಲೆ ಚಾ ಪರ್ಕ ಪಂದು ನಿಕುಲು ಎಂಕ್ ಪ್ರೋತ್ಸಾಹ ಕೊರ್ಲೆ ಎನ್ನ ಒಂಜಿ ಕಿಂಚಿತ್ ಪ್ರಯತ್ನಗು ಮಸ್ತ್ ಜನ ಒಂದು ಮಲ್ದೇರು ಪಂಡ ಎನ್ನ ಮರಣಿದ ವೀಡಿಯೋ ತೂದು ಯಾನು ಶುರುತ ವೀಡಿಯೋ ಮಲ್ದೇನೆ ಮಾತೆರ್ಲ ಪಂಡ ಹೆಚ್ಚಿನಕುಲು ಪಂತೇರು ಬಾರಿ ಲಾಯ್ಕಾತನು ಎಡ್ಡೆ ಪ್ರಯತ್ನ ಪಣ್ಣೊಂದು ಮಸ್ತ್ ಖುಷಿ ನಿಕಲೆಗ್ ಮಾತೆರೆಗ್ಲ ಎನ್ನ ಮಲ್ಲ ನಮಸ್ಕಾರ ಸೊಲ್ಮೇಲು ಇಂಕ ಇಂಚೆನೆ ಎನ್ನ ಈ ವಿಡಿಯೋನ್ ತೂವೊಂದು ಅವೇನು ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸೊ ತೊಲೆ ಈ ಕಲರ್ ಬಂದಾಗ ಒಂಚೂರು ಆವಡ್ ಪಂಡ ಉಳ್ಳಾಡ್ದು ಬೇಯ್ತು ಜಿಡ ಎಡ್ಡೆತ್ತು ಸೊ ಯಾವತ್ತ ಸೊ ನಾನೊಂದಿತ್ತೆ ಎತ್ತು ದೀಪ ನಾನು ಒಂತೆ ಉಂಡು ಅವಿನ ಪಾಡ್ಗ ಇಜಿಡ ಓಹ್ ಒಡೆ ಇಜಿಡ ಒಂದೇಟ ದೆತ್ತು ಒಂಜಿ ಎಲ್ಲಿಯ ಬಾಜ ನೋಡು ಗೆತ್ತದೀವೊಲಿ ಬೋರ್ಡ್ ಅನಾಗ ಮಲ್ಪೊಲಿ ಅಂಡ ಅವು ಹೆಚ್ಚಾದ ನೀರು ಆಪುಂಡು ತೋಲೆ ಇಂಚ ಬಿಡೋಡು ಪೂರ ಮಲ್ತಿ ಬುಡ್ಕ. ಎಂಕುಲು ರಡ್ಡೆ ಜನ ಉಪ್ಪುನು ಒಂದು ಓಡೆಗೆ ತಿನ್ಪುನಿ ಈತು ಬೊಕ್ಕ ಎಣ್ಣೆದ ವಸ್ತು ಹೆಚ್ಚೆ ತಿನ್ನರೆ ಬರ್ರಿ ಆಂಡ ನಿಕಲ್ ಒಂಜಿ ಮಲ್ತ್ ತೋಜಾಗ ಪಂದು ಊರ್ದ ಏರೆ ಎನ್ನು ಮೂಲು ಎಂಗಲ್ನ ಜೋಕುಲು ಅಂತ ಮಸ್ತ್ ಉಲ್ಲೇರು ಪಂಡ ಊರ್ದ ಜೋಕುಲು ಅಂಚ ಪಂಡೆರು ಅಂಟಿ ಗೋಳಿ ಬಜೆ ಮಲ್ಪುಲೇ ಬಂದು ಯಾನ್ ಎನ್ನೆ ಹಾಂ ಗೋಳಿ ಬಜೆ ಮಲ್ಪುಗ ತುಕ ಜೋಕ್ಲಿಗ್ ಮುಲ್ಪದ ಜೋಕ್ಲಿಗೆ ಹೆಚ್ಚ ಬಂಗ ಇಜ್ಜಿ ಉಂದು ಈಗ ಕೆಲವು ಸತಿ ಪಾಪ ತೋಜುನು ದೂರದ ಊರುಡುಲ್ಲೇರು ಅಕಲಿಗೆ ಪಾಪ ಬಂಗ ಆಪುನು ಕೆಲವು ವಸ್ತು ಮಾತ ಗೊತ್ತುಪ್ಪು ಜಕ್ಲಿಗೆ ಎಂಚೆಂಚಿನ ಬೂಡು ಎಂಚೆಂಚಿನ ಬುಡ್ಚಿ ಒಲ್ಪ ದೆತೊನೊಡು ಪಂದು ಅವೇನು ನಾನು ಪಂಡದು ಕೊರ್ಪಂದು ಅಪಲ ಪನ್ಪೆ ಅನ್ನು ಮುಲ್ಪ ಅಲ್ಪ ಅವು ತಿಕ್ಕುಂಡು ಮುಲ್ಪ ಒಂದು ತಿಕ್ಕುಂಡು ಪಂಡದು ಎಂಕಲೆಗ್ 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 ಪನ್ಪಿನಕುಲು ಏರ್ಲ ಇತ್ತಿಜೆರ್ ಎಂಕುಲೆ ನಾಡು ನಾಡು ನಾಡ್ದು ಅವು ಅಂಚೆನೆ ಪಂದು ಏಪಲ ಪನ್ಪುನಿ ಉಂದು ಒಂಜಿ ಮಕ್ಕರೆಲ್ಲ ತಿಕ್ಕುಂಡು ಈ ಬಂಗುಡೆ ಬಂಗುಡೆ ಮುಲ್ಪ ಉಂಡು ಈ ಫ್ರೋಝನ್ ಇಂಡಿಯನ್ ಶಾಪ್ಡು ಚೈನೀಸ್ ಶಾಪ್ಡು ಪೂರ ಅಂಚ ಅವೇನು ಅಂಗುಲು ಬಂಗುಡೆದ ಲೆಕ್ಕನೆ ಮಲ್ಪುನು ಕಜ್ಪು ಅಂಡ ಎಡ್ಡೆ ಆಪುಂಡು ಅವು ಮಕ್ಕರೆಲ್ಲ ಪಂಡ ಬಂಗುಡೆನೆ ಅಂಚ ಎಡ್ಡೆ ಆಪುಂಡು. ಸೊ ನಿಕ್ ನಮ್ಮ ಗೋಳಿ ಬಜೆ ಯಾವು ನಿಕಲೆಗೆ ಯಾನು ಒಂದು ಅಂಚೆನಿತ್ತೆ ಕಾಯಿಂದ ಉಪ್ಪಡು ಸೊ ಸೊ ಗೋಳಿ ಬಜೆಲ ಚಟ್ನಿಲ ಯಾನಿ ಚಟ್ನಿ ಮಲ್ದಿ ಒಂದು ತಾರೇದ ಚಟ್ನಿ ಒಂದು ಪಂಡ ಉಂದೆಕ್ ಶುಂಠಿ ಕಾಯಿ ಕಾಯಿ ಮುಂಚಿ ಬೊಕ್ಕ ತಾರೈ ಬೊಕ್ಕ ಒಂಚೂರು ಪುಳಿ ಉಪ್ಪು ಪೂರ ಪಾಡ್ದು ಯಾನ್ ಮಲ್ತೀನಿ ನಿಕ್ಲಿಗ್ ನನ್ನೂರ ತೋಜಾವೆ ಯಾನ್ ಒಂದು ಮಲ್ತಿನ ನಂಚಿಕ್ಕು ಇಂಚ ಪತ್ತು ಕುಂತೋಲೆ ಗೋಳಿ ಬಜೆ ಬೊಕ್ಕ ಚಟ್ನಿ ತಾರೇದ ಚಟ್ನಿ ಮಲ್ದಿನಿ ಯಾನು ತೊಲೆ ಇಂಚ ಬೆಚ್ಚ ಬೆಚ್ಚ ನನ್ನ ತಿನ್ಕ ನಾನು ಯಾನ್ ಬೊಕ್ಕ ಮಸಾಲೆ ಚಾಯ್ ಮಲ್ಪಯಾನು ಆಯ್ತು ಒಟ್ಟುಗು ಬಾರಿ ಲಾಯ್ಕ್ ಆಪುಂಡು ನಿಕಲೆಗ್ ಪೂರೆ ನಮಸ್ಕಾರ ಇಂಜಿನೆಯನ್ನ ಈ ಎಲ್ಲೆಲ್ಲ ವಿಡಿಯೋ ತೂವೊಂದುಪ್ಪುಲೆ ಶೇರ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ನಿನ್ನ ನಿಕಲ್ನ ತುಳುನಾಡುದ ಬಂಧುಗು ನಮಸ್ಕಾರ. ನಮಕ್ ಚಾ ಪಂಡ ಅವು ಒಂಜಿ ಜೀವನದ ಶುರೂತ ಒಂಜಿ ಒಂದು ಎಂಚಿನ ಅನ್ಪಿರತ್ತೆ ಶುರು ಆಪುನಿ ನಮ್ಮ ದಿನ ಶುರು ಆಪುನಿ ಚಾ ಕಾಫಿಡ್ ಅಂಚನೆ ನಮಕ್ ಮಸ್ತ್ ಜನಕ್ ತುಳುನಾಡು ಪಂಡ ಮಾತ ಇಡೀ ದೇಶಡೆ ಚಾ ಪಂಡ ಬಾರಿ ಖುಷಿ ಕಾಂಡೆ ಲಕ್ಕದೊಂಜಿ ಚಾ ಪರ್ಕ ಪಂದ್ ಅಂಚ ಯಾನ್ ಇನ್ನೆ ಇನಿ ಒಂಜಿ ಮಸಾಲೆ ಚಾ ಪಂಡ ಮಲ್ಪುಗ ಪಂದ್ ಐಕ್ ಒಂಜಿ ಕಪ್ ಯಾನು ಇನಿ ಒಂತ ಮಲ್ಪೆ ಅರ್ಧ ಕಪ್ ನೀರು ಯಾವು ನಿನ್ನ ಕೊತ್ತಿಗೆ ಅಂಚ ಅರ್ಧ ಕಪ್ ನೀರು ಬೊಕ್ಕ ಅರ್ಧ ಕಪ್ ಪೇರು ಎಂಕಲೆಗ್ ಇಂಚ ಡಬ್ಬೆಡ್ ಬರ್ಪುಂಡು ಪೇರ್ದ ಇಂಚ ಬೊಕ್ಕ ಒಂಜಿ ಚಮಚ ಸಕ್ಕರೆ ಸಕ್ಕರೆ ಪಂಡ ಬೋಡು ತಿನಾತ್ ಪಾಡ್ಲೆ ನಿಕಲೆಗ್ ಇಂಚ ಏತ್ ಬೋಡು ಪಂಡದು ಕೆಲವೆರ್ ಸಕ್ಕರೆ ಪಾಡುಜೆರ್ ಡಯಾಬಿಟೀಸ್ ಪೂರ ಇತ್ತಿನಕುಲು ಅಂಡ ಕೆಲವೆರ್ ಪಾಡುವೆರ್ ಬೊಕ ಒಂಜಿ ಚಮಚ ಉಂದು ಒಂಜಿ ಒಂಜಿ ಕಪ್ ಚಾಕ್ ಐಡ್ದ್ ಬೊಕ ಒಂಜಿ ಎಲ್ಯ ತುಂಡು ಶುಂಠಿ ಬೊಕ್ಕ ಯಾನಿತ್ತೆ ನೆಟ್ ಕುಟ್ಟರೆ ಒಂಜಿ ಚೂರು ಸೋಂಪು ಒಂಜಿ 4 ಸಂಬರ ಕೊತ್ತಂಬರಿ ಬೊಕ್ಕ ಒಂದು ಚಕ್ಕೆ 2 ತುಂಡು 2 ಲವಂಗ ಬೊಕ್ಕ 2 ಏಲಕ್ಕಿ ದೆತ್ತೊಂದೆ ಅವೇನು ಒಂದಿಟ್ಟು ಇತ್ತೆ ಪೊಡಿ ಮಲ್ತದ ಒಂದು ಇತ್ತೆ ಇಂಚಿನ ಚಾ ಪಂಡ ಉಂಡತೆ ಈ ಶೀತೋಕು ಗಂಟೆಲ್ ಒಂದು ಗರಗರ ಅಂಡ ಐಕ್ಲ ಎಡ್ಡೆ ಬೊಕ್ಕ ಒಂದು ಪೂರ ಜೀವೋಗ್ಲ ಎಡ್ಡೆ ಹೆಚ್ಚ ಚಾ ಪರ್ರೆ ಬರಲಿ ಅಂಡ ಕಾಣದ ಒಂಜಿ ಚಾ ಉಂಡತ ಅವು ಪರ್ಜಿಡ ಏನು ಚಾಪುಂಡು ಏನತ್ತೆ ಹೀಟರ್ ಆನ್ ಮಲ್ಪೆ ಒಂದಿತ್ತೆ ಸಮ ಕೊದ್ಯೋಡು ಒಂದು ಪೂರ ಪಾಡ್ನತೆ ಸಮ ಕೊದ್ದಿ ಬೊಕ್ಕ ಅವೇನು ಒಂದು ಮಲ್ಪೊಡು ಕೊದ್ದಿನೆಟ್ಟ ಕಾಪುಗ ಚಾಯ್ತೆ ಕೊದ್ದಿ ಉಂಡು ಅನವೇನು ಚೂರು ಪಂಡ ಕಲರ್ಡ್ ಆವಡವು ಚಾನು ಆಯ್ತಾ ಪೂರ ಇತ್ತಿನ ಪೂರ ಸತ್ತು ಉಂಡತ ಐಟ್ ಉಪ್ಪುಡತ ಐಕತ್ರ ಪರಿಮಳ ಅರ್ಪುಂಡು ಮಸ್ತ್ ಪರಿಮಳ ಅರ್ಪುಂಡು ಸೊ ಯಾನಿತ್ತೆ ಒಂದು ಹೀಟರ್ ಆಫ್ ಮಲ್ಪೆ ಎನ್ನ ಒಂದು ಉನ್ನತ ಇಂಡಕ್ಸ್ದ ಗ್ಯಾಸ್ ಹತ್ತು heater electricity gas stand ಬೇಗ ಹಾಕೊಂಡು ಬೇಗ ಬೇಗ ಮಲ್ಪೊಲಿ ಪೂರ ಅಟೀಲ್ ಯಾನ್ ಹೆಚ್ಚದು ಉನ್ನೆನೆ ಯೂಸ್ ಮಲ್ಪುನು ಮತ್ತೆ ಗ್ಯಾಸ್ ಡಪ್ಪೋಡಿಗೆ ಲೈಕ್ ಸೊ ಚಾಂಡ್ ಸೊ ಅಯ್ನ ಅರಿಪು ಯಾನಿತ್ತೆ ಚೂರು ತಿರ್ತು ಬರುಂಡು ಸೊ ಬೆಚ್ಚ ಬೆಚ್ಚ ಚಾ ಬೆಚ್ಚ ಬೆಚ್ಚ ಚಾ ತುಲೆ ಒಂದು ಗೋಳಿ ಬಜೆ ಮಸ್ತ್ ಆತುಂಡು ಸಾಫ್ಟ್ ಆತುಂಡು ಆಯ್ತಾ ಉಲ ಹಿಡ್ದು ಕೊಂಚ ಚಟ್ನಿ ಪಾಡ್ ಬಾಯ್ದು ಉಲಾಯ್ ಪಾಡ್ ತಿನ್ನೋಡು ತೊಟ್ಟಿಗೂ ಚಾ ಇನ್ನು ಹೆಂಗಲ್ಲ ಗೋಳಿ ಬಜೆ ತಿನ್ಕ ಚಾ ಪರ್ಕ ಪಂದು ಮಸಾಲ ಚಾ ಪಂಡ ಬಾರಿ ಲಾಯ್ಕ್ ಆಪುಂಡು ನಿಕುಲ ಮಲ್ತ್ ತಿನ್ಲೆ.